ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಅಂಕುಲು ಪಿರಪು ಒಂದುಲ್ಲ ಕರಾವಳಿ ಫೆಸ್ಟಿವಲ್ಗೆ. ಇನಿ ಅನ್ನ ಮೆಗ್ದಿ ಬರಪೇವನ ಒಂದುಲ್ಲ ನಿಶಾ ಅಂಚ ಅನ್ಕೊಂಡಲು ಪೋಯಿ ಇಂದು ಕೊಂಡದು ಅಂಚ ಇನಿ ಎನ್ನ ರಡ್ಡು ಜೋಕುಲು ಬಕ್ಕ ನಿಶಾನೊಟ್ಟಿಗೆ ಪೋನುಲ್ಲ. ಇನಿ ಹಸ್ಬೆಂಡ್ ಲೆಜ್ಜೆ ಅಂಚ ಅದು ಫುಲ್ಲು ಬಿಂದಾಸದ ಎಂಗ್ಲಿಗೂ
ಅಂತೆ ಬೇಗ ಬೈದ ಈವ್ನಿಂಗ್ ಅಂಚದಂತೆ ರಶ್ ಅಂತೆ ಕಮ್ಮಿ ಉಂಟು ಅಂಚ ಖುಷಿ ಆಗ್ಬಿಡದ ಅದೇಯ ಖುಷಿ ಆಗ್ಬೋದು ಇದನ್ನ ಏಪಲ ಮುರಣಿಪುರ ನೈಟ್ ಬೈತೀನಿ ಯಾನ್ಲ ಮೂಲ ಒಟ್ಟಿಗೆಲ್ಲ ಆಕಲನೇ ಸಾಮ್ರಾಜ್ಯ ಜೋಕ್ಲೇನ ಆಕಲನೇ ಸಾಮ್ರಾಜ್ಯ ಅಲ್ಲ ಒಂದು 3 ಡಿಶ್ ನಿಶಾ ಫುಲ್ ಎಕ್ಸೈಟೆಡಾ ಸೋನಲ್ಲ ಬಿಜ್ಜಿಲ್ಲ ಎಕ್ಸೈಟೆಡಾ ಎಟ್ಟಾ ತೆಡ್ಡೆ ಹಬ್ಬ ಅಂದದ ಐಟಾ ಆ ಸೈಡ್ ಬೊಕ್ಕ ಫುಲ್ಗ ಜಾಯಿಂಟ್ ಇತ್ತಂತೆ ಈವ್ನಿಂಗ್ ಅದು ಅಂತ ಶೋಕ್ ದೋಜಿ ಎಂಕ್ಲಿಗೆ ನೀ ಎಕ್ಸೈಟೆಡಾ ಫುಲ್ ಎಕ್ಸೈಟೆಡ್ ಎಂಕ್ ಯಾನು ಮುರಣಿಗೆ ಫುಲ್ಲು ಅರ್ಧ ಸಿಕ್ಕಿಲ್ಲ ನೀ 2 ದಿನ ಕುಸ್ಕುದು ಬೋತು ಮಾರ ಇದೆ ಇನ್ನೇನು ಚೆನ್ನಾಗಿ Sana. Kalau ಸ್ಟೈಲ್ ಬನ್ನೋನಿತ್ತಲ್ಲ ನಿಶಾ ಐಟು ಫುಲ್ಗ ಇತ್ತೆ ವಾಮಿಟ್ ಬರ್ತಿಲ್ಲ ಎಂತದ ವಾಮಿಟ ಬಕ ಬೋರ್ಡ ಸೀರ ನಿಕ್ಕು ಕುದುರೆ ಪಲ್ಲು ಸ್ಟೈಲ್ ಹೆಂಗೆ ಕೆಕ್ಕಿದ್ದೇನೆ ಒಂದು ನಾನಲ್ಲ ಮಲ್ಲಿಗೆ ಹೆಂಚಿನಯ ಅಲ್ಲ ಅಲ್ಪ ಸೈಡ್ಗೆ ಹೋಗಿ ಮನಕ್ಕೆ ಅಲ್ಲ ಅಲ್ಪ ಬಕೆಟ್ ಅಲ್ಲ ಅಲ್ಪ ಪೂ ಮೊನ್ನೆ ಭಾರಿ ಸ್ಟೈಲ್ಲೆ ಪಂಡಲ್ಲಿ ಫುಲ್ಲು ವಾಮಿಟಿಂಗ್ ಬರೋದು ಹೆಂಗೆ ಕೆಕ್ಕಲ್ಲಿ ಬೇನೆ ಇದು ಸ್ವೀಟ್ ಕಾರ್ನ್ ತಿಂಡಿನ ಕಾರ್ಯಕ್ರಮನ ವಾಮಿಟ್ ಬರ್ಪುನ ಪೋಂಡ ಉಂಟುಲ
ಇಕ್ಕತ್ತು ಮೊಲೆಗೆ ಸರಿಯೇನಾ ಹೆಂಗೆ ಕೆಕ್ಕಿಲ್ವೇನೆ ಒಂದು ಒಲ್ಲ ಬರಿಟು ಕುದುರೆನ ಬರಿಟು ಕುಲ್ಲು ನೇರಾಂಡಲೊಂಜಿ ಕಕ್ಕುಂಡ ಮೇಲಿಗೆ ಮೋಲ ಪುಣ್ಯಗ ತಿರ್ತ ಜತ್ತದ ಕಕ್ಕಿನೇಟ್ರ ಕಕ್ಕದ ಜಲ್ ಕಕ್ಕೆರೆ ಬಲ್ತದಿನ ಮಾತ್ರ ಸೀನ್ ಕಕ್ಕದ ಪಕ್ಕ ಕಂಟ್ರೋಲ್ ಬತ್ತಲು ಮೋಲು ಒಂಜಿ ವೇಳೆ ಮಿನಿ ಆಯ್ತು ಗೊಬ್ಬು ನೆಟ್ಟೆ ಪುಲ್ಯಾಡ ಅಂಬಿ ಅಂಬಿ ಪೆತ್ತ ಅಂಬಿ ಬಾಡ್ಲಕ ಅಂಚಿನ ಅವಸ್ಥೆ ಮೊನ್ನ ಏಬಿ ಇಂಚಿ ಬಲ್ಲೆ ಅಂಚ ಒಂದು ಬಲ್ತದಲ್ಲ ಒಂಜಿ ವಾಮಿಟಿಂಗ್ ಬರ್ಪುನು ನಾನು ವಾಮಿಟಿಂಗ್ದ ಸೀನ್ ಕಕ್ಕಿ ಜಲ್ ಮಾತ್ರ ಒಂಜಿ ಬಲ್ತೊಂದು ಪೋಪಿನಂಗೆ ಸೀನ್ ಎಡ್ಡೆ ಬಾಲೆ ಅಲ್ಲ ಎಡ್ಡೆ ಬಾಲೆ ಕಕ್ಕದ ಜಲ್ ಪುಣ್ಯ ಕುಲ್ದು ಕಕ್ಕು ಅಡ್ಡ ಅಡಿಗೆ ಎಂಚ ಎಂಚತಿ ಈ ಕುಲ್ದು ಕಕ್ಕದು ನೆಂಚದು ಪೆತ್ತ ಅಂಬಿ ಬಾಡ್ಲಕ ಹತ್ತೋದು ಯಾನು ಬರಿಟಿತ್ತೀನಿ ಪೂರಾ ಮೊನ್ನ ಬಾರ ಕುದುರೆನ ಎನ್ನ ನೇಮೇಲ್ಗೆ ಬಾರ್ದಲ್ಲ ಒಂಜಿ ಎಂಗ್ಲಿಗೆ ಅವಲ ದೇಯ್ದು ಎಂಗ್ಲು ವೀಡಿಯೋ ಅಣ್ಣ ಇಟ್ಟು ಕುಲ್ಲಿ ಬಕ್ಕ ದೆಪ್ಪೆರ ಹಾಪು ಆತು ಸ್ಪೀಡ್ ಉಪ್ಪುಂಡು ಇಜಿನ ಏರಾಣಲ್ಲ ಎನ್ನ ಹಸ್ಬೆಂಡ್ ಬೈದಿನ ಎಂಗ್ಲ ಸೀನ್ ದೇಯ್ದುವಿರು ಬಕ್ಕ ಮುರಣಿ ಒಂಜಿ ಎಂಕ್ಲ ಕೊಲಂಬಸ್ ಬೋಟುದು ಒಂಜಿ ಯಾನು ನಿಕ್ಲಿಗೆ ಒಂಜಿ ಕ್ಯಾಪ್ಷನ್ ಪಾಡ್ದಿತ್ತಾರೆ ಅಡ್ಡು ಬೂತದೂಲೆಂದು ಅವು ಪಾಡರ ಮೇಯ್ನ್ ರೀಸನ್ ಪಂಡೆ ಹಸ್ಬೆಂಡ್ ಕೊರ್ದು ಬೋತೀನಿ ಎಂಕ್ಲು ಮೊಬೈಲ್ ಕೊಲಂಬಸ್ ಬೋಟು ಕುಲ್ಲುನ ವೀಡಿಯೋ ಮನ್ಕ್ಲೆಂದು ಈ ಅನ್ನ ಹಸ್ಬೆಂಡ್ ಝೂಮ್ ತೀದು ಏರೆಂತ ಇದ್ದಿರು ಎಂಕುಲು ಬತ್ತದು ಎಕ್ಸೈಟ್ ಅದು ಪೂರ ಗೊಬ್ಬುದು ಪೂರ ಅದು ಪಿರ ಬತ್ತದು ತೂಪ ಉಂಡಿ ವೀಡಿಯೋನು ಪನ್ನಾಗ ಝೂಮ್ ಅಂತದ್ದು ಏರ್ನ ಒಂಜಿ ಮಂಡೆನು ತೀತೇರು ಅರೆ ಗೊತ್ತಿಜಿ ಪಾಪ ರೆಕಾರ್ಡ್ ಎಂಕ್ಲು ಝೂಮ್ ತೀದು ಬೋದಿತ್ತು ಎಂಕ್ಲ ಮೋನೆ ಹೈಲೈಟ್ಸ್ ಅದೇ ಅಂಚ ಕೊಲಂಬಸ್ ಬೋಟು ಬೈಜಿ ಇನ್ನಿಲ್ಲ ಎಂಕ್ಲು ಲೈಟ್ ಕೊಲ್ಲಿ ಬಕ್ಕ ಬಾಕಿದೆ ಎಂಕ್ಲು ದೇಯ್ದ ಹಾರಿಬಲ್ ಆತು ಅದಾ ಗುಡ್ ಎಕ್ಸೈಟಿಂಗ್ ಅದಾ ಹೋಯಾ ಇಲ್ಲ ಬಾಯ್ ಹೆಂಗೆ ನಿಕ್ಲಿಗೆ ಎನ್ನ ವೀಡಿಯೋ ಇಷ್ಟ ಅಲ್ಲ ಲೈಕ್ ಮನ್ಕುಲಿ ಶೇರ್ ಮನ್ಕುಲಿ ಕಮೆಂಟ್ ಮನ್ಕುಲಿ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಕರೆ ಮಾದ ಪೂಜೆ ಓಕೆ ಕೀಪ್ ಸಪೋರ್ಟಿಂಗ್ ಬಾಯ್